ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/10/20 ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 10/9/90. ಓಂ ಶಾಂತಿ. ಮಧುಬನ ಮಲ್ಪುನಾರ್ ಅಂಚನೆ ಮಲ್ಪವನಾರ್ನ ಸ್ಮೃತಿರ್ದು ಕರ್ಮಾತೀತ ಸ್ಥಿತಿ. ಇನಿ ಕಲ್ಯಾಣಕಾರಿ ಬಾಬಾ ತನ್ನ ಸಾತಿಯಾಪನ ಕಲ್ಯಾಣಕಾರಿ ಜೋಕ್ಲಿಂತು ಒಂದುಲ್ಲಿರು. ಮಾತಾ ಜೋಕುಲು ಮಸ್ತ್ ಅಕ್ಕರೆಡ್ದು ಪ್ರೀತಿರ್ದು ವಿಶ್ವ ಕಲ್ಯಾಣದ ಕಾರ್ಯ ಮಲ್ಪನೆಟ್ಟು ತತ್ಪರ್ರಾದುಲ್ಲಿರು. ಇಂಚಿನ ಸಾತಿನ ತೂದು ಬಾಪ್ತಾದ ಭೇಷ್ ಶಾತಿ ಜೋಕುಲೆ ಭೇಷ್ ಪನ್ಪುನ ಗೀತೆಯನ್ನು ಪಣಂದುಪ್ಪಿರು. ನಿಗುಲು ಮಾತೆರ್ಲ ಸಹ ವಾಹ್ವಾಹದ ಗೀತೆಯನ್ನು ಪಣಂದುಲ್ಲರತೆ. ಈ ಬಾಪ್ತಾದ 4 ಕಡೆತ ಗತಿನು ತೂಪಿರು. ಜೊತೆಟು ಸ್ವಪುರುಷಾರ್ಥದ ಗತಿನು ತೂಪಿರು. ಇಂಚ ಸೇವೆ ಅಂಚನೆ ಸ್ವಪುರುಷಾರ್ಥದ ಗತಿ ಇಂದು ರಡ್ಡೆಟ್ಲ ಎಂಚಿನ ತೂವಲಿ ನಿಕುಲು ತೆರಿವಂದರ ಸೇವೆದ ಗತಿ ತೀವ್ರವಾದುಂಡೋ ಅಥವಾ ಸ್ವಪುರುಷಾರ್ಥದ ಗತಿ ತೀವ್ರ ಆದುಂಡೋ ಎಂಚಿನ ಪರಿಸ್ಥಿತಿ ಉಂಡು. ರಡ್ಡೆತ್ತಲ ಸಮತೋಲನ ಉಂಡೆ ವಿಜ್ಜೆ ಅಂಚಾದ ವಿಶ್ವ ಪರಿವರ್ತನೆ ಮಲ್ಪುನ ಆತ್ಮಗೂ ಆತನ ಪ್ರಕೃತಿಗೂ ಆಶೀರ್ವಾದ ಏಪದಿಕ್ಕುಂಡು. ದಯಪಂಡ ಬ್ಯಾಲೆನ್ಸ್ ಇರ್ದು ನಿಕ್ಲಿಗೆ ಎಂಚಿನ ಆಶೀರ್ವಾದ ತಿಕ್ಕೊಂಡು ಅವು ಬೇತಕ್ಲಿಗೆ ತಿಕ್ಕೊಂಡು ಅಂಡ ಸ್ವಪುರುಷಾರ್ಥ ಅಂಚನೆ ಸೇವೆದ ಗತಿಡು ಅಂತರ ದಯಾಗಿ ಉಂಡು. ನಿಕುಲು ಎಂಚಿನ ಅದುಲ್ಲರು ಪಂದು ಪಣನವರು ಕರ್ಮಯೋಗಿ ಅದುಲ್ಲರೋ ಅತ್ತು ಕೇವಲ ಯೋಗಿ ಪಂದು ಎಂಚಿನ ಅದುಲ್ಲರು ಕರ್ಮಯೋಗಿ ಅದುಲ್ಲರತ್ತೆ ಪಕ್ಕ ಅದುಲ್ಲರೆ ಅಂಚಂದು ಸೇವೆಲ ಸಹ ಎಂಚಿನ ಅದುಂಡು ಕರ್ಮವಾದುಂಡತ್ತೆ. ಕರ್ಮಡು ಬರ್ಪರು ಪಾತೆರುವರು ಅತ್ತನ ದೃಷ್ಟಿನ ಕೊರ್ಪರು ಕೋರ್ಸ್ ಮಲ್ಪರು ಮ್ಯೂಸಿಯಂಡು ತಿಳುವಳಿಕೆ ಕೊರ್ಪರು ಎಂಚಿನ ಅದುಂಡು. ಶ್ರೇಷ್ಠ ಕರ್ಮ ಪಂಡ ಸೇವೆ ಇಂಚ ಕರ್ಮಯೋಗಿ ಪಂಡ ಇದು ಮಾತಲ ಕರ್ಮದ ಸಮಯಟ್ಲ ಯೋಗದ ಸಮತೋಲನಪ್ಪುಂಡು. ಅಂಡ ಬ್ಯಾಲೆನ್ಸ್ ಕಡಿಮೆಯಾದ ಬುಡ್ಕೊಂಡು ಬಂದು ಸ್ವಯಂ ನಿಕುಲೆ ಪನ್ಪರು ಇಂದೆತ್ತ ಕಾರಣ ಎಂಚಿನ ಅದುಂಡು. ಇಂದು ದಾನೆ ಹೊಸ ಸಂಗತಿ ಎತ್ತು ಎಡ್ಡೆ ತೆರಿಯೊಂದರು ಮಸ್ತ್ ಪರತ್ ಸಂಗತಿ ಆದುಂಡು. ಬಾಪ್ತಾದ ಇಂಚಿನ ತೂಪೆರಂದಿತ್ತಂಡ ಸೇವೆ ಅತ್ತನ ಕರ್ಮ ಅಂಚನೆ ಸ್ವಪುರುಷಾರ್ಥ ಪಂಡ ಯೋಗ ಇಂದು ರಡ್ಡೆತ್ತಲ ಬ್ಯಾಲೆನ್ಸ್ ದೀವನ್ನ ವಿಶೇಷವಾದ ಒಂಜೇ ಶಬ್ದನು ನೆನಪು ದಿವನ್ಲಿ ಓವಾದುಂಡು. ಬಾಬಾ ಕರಾವನ್ಹಾರ್ ಪಂಡ ಮಲ್ಪವನಾರ್ ಆದುಲ್ಲಿರು ಅಂಚನೆ ಯಾನ್ ಆತ್ಮ ಇಂಚಿನಾಯತ್ ಪಂಡ ಕರ್ಮಚಾರಿ ಆದುಲ್ಲೆ ಇಂಚ ಕರಾವನ್ ಹಾರ್ ಪನ್ಪುನ ಒಂಜಿ ಶಬ್ದ ನಿಕಲ್ನ ಬ್ಯಾಲೆನ್ಸ್ ಮಸ್ತ್ ಸಹಜವಾದ ಸರಿ ಮಲ್ತು ಕೊಡ್ಕೊಂಡು ಸ್ವಪುರುಷಾರ್ಥದ ವೇಗ ಅತ್ತಂಡ ಗತಿ ಏ ಪಾಂಡಲ ಕಡಿಮೆ ಅಂಡ ಐತ ಕಾರಣ ದಾದಾದುಂಡು. ಕರಾನಾರ್ ಬದಲಾದ ಯಾನೇ ಮಲ್ಪುನಾಯೇ ಆದುಲ್ಲೆ ಬಂದು ತೆರಿಯೊಂದರ ಕರ್ಮಚಾರಿಗೆ ಬದಲಾದ ನಿಕ್ಲೇನು ಕರಾವನ್ ಹಾರ್ ಕರ್ಮ ಮಲ್ಪವನ ಮಾಲೀಕ ಆತ್ಮ ಆದುಲ್ಲೆ ಬಂದು ತೆರಿಯೋನೋಡಪ್ಪು. ಎಂಚೆಂಚಿನ ವಾ ಪ್ರಕಾರದ ಮಾಯೆ ಬರ್ಪುಂಡು ಅವು ಪ್ರವೇಶ ಮಲ್ಪುನ ಗೇಟ್ ಹೂವಾದುಂಡು. ಮಾಯೆ ಬರ್ಪುನ ಮಾತಿರ್ದಲ ಸಹಜವಾದ ಗೇಟ್ ಹೂ ಪಂದು ತೆರಿಯೊಂದು ಉಲ್ಲರತ್ತೆ ಅವು ಯಾನು ಪನ್ಪುನನೇ ಆದುಂಡತ್ತೆ. ನಿಕುಲು ಆ ಗೇಟನ್ನು ನಲ್ಲ ಪೂರ್ತಿ ಮುಚ್ಚಿದು ಬಿಡ್ತಿಜರು. ನಿಕುಲು ಎಂಚ ಮುಚ್ಚುವರು ಬಂದಿತ್ತಂಡ ಮಾಯೆ ಸಹಜವಾದೇ ಓಪನ್ ಮಾಲ್ತೊಂದು ಉಲಾಯಿಗೆ ಬತ್ತು ಬಿಡ್ಕೊಂಡು ಒಂಚು ವೇಳೆ ಕರಾನ್ಹಾರ್ ಪಂಡ ಕರ್ಮಚಾರಿ ಆದಿತ್ಯರಡ ಕರಾನ್ಹಾರ್ ಕಾರ್ಯವನ್ನು ಮಲ್ಪವನಾರೈನ ಬಾಬಾ ಅವಶ್ಯವಾದ ನೆನಪಿಗೆ ಬರ್ಪಿರು ಮಲ್ತೊಂದುಪ್ಪೆ ಅಂಡ ಮಲ್ಪವನಾರು ಬಾಬಾ ಅದುಲ್ಲಿರು ಕಾರ್ಯ ಮಲ್ಪವನ ಬಾಬಾ ಜೊತೆಟು ಇಜ್ಜಂದೆತ್ತಂದ್ರೆ ಯಾನು ಕರ್ಮಚಾರಿಯಾರೆ ಸಾಧ್ಯ ಆದ ಪೂಜಿ ಎಂಚ ಡಬಲ್ ರೂಪೊಡ್ದು ಕರ್ತವ್ಯ ಮಲ್ಪುನಾರ್ನ ಸ್ಮೃತಿ ಉಪ್ಪೊಡು ಒರಿಯಂತು ಬಾಬಾ ಕರಾನ್ಹಾರ್ ಆದುಲ್ಲಿರು ಅಂಚನೆ ರಡ್ಡನೆಯರು ಯಾನು ಆತ್ಮ ಸಹ ಈ ಕರ್ಮೇಂದ್ರದ ಮೂಲಕ ಮಾಲೀಕ ಕರ್ಮ ಮಲ್ಪವನ ಮಾಲೀಕ ಆದುಲ್ಲೆ. ಈ ಸ್ಮೃತಿರ್ದು ಎಂಚಿನ ಆಪುಣ ಪಂದಿತ್ತಂಡ ಕರ್ಮನು ಮಲ್ತೊಂದಿತ್ತಂಡಲ್ಲ ಕರ್ಮದ ಎಡ್ಡೆ ಅತ್ತಂಡ ಹಾಲು ಪ್ರಭಾವಡು ಬರ್ಪುಜರು ಎಂದರೆ ಕರ್ಮಾತೀತ ಅವಸ್ಥೆ ಪಂಡು ಲೆಪ್ಪೊಡ ನಿಗಲ ಮಾತಿನ ಲಕ್ಷಣ ದಾದಾದುಂಡು. ಕರ್ಮಾತೀತ ಆಪುನ ಲಕ್ಷ್ಯ ಉಂಡತ್ತೆ ಅತ್ತು ಇಜ್ಜೋ ಒಂದೊಂದೆ ಕರ್ಮಬಂಧನ ಅಡ್ಡಿಜ್ಜಿ ಪಂಡು ತೆರಿಯೊಂದರ ಕರ್ಮಬಂಧನ ಅಲ್ಪ ಸ್ವಲ್ಪ ಉಪ್ಪೊಡೋ ಉಪ್ಪೆರಬಲ್ಯೋ ಕರ್ಮಾತೀತ ಆವಡು ಪಂದುಲ್ಲರ ಬಾಬನೊಟ್ಟಿಗೆ ಪ್ರೀತಿ ಉಪ್ಪುನೆತ್ತ ಚಿಹ್ನೆ ಕರ್ಮಾತೀತ ಆಪುನೆ ಆದುಂಡು. ಆಯ್ನೆದಾರ ಕರಾವನ್ಹಾರ್ ಪಂಡ ಕರ್ತವ್ಯ ಮಲ್ಪುನಾರ್ನ ಮಾಲೀಕ ಆದ ಕರ್ಮ ಮಲ್ಪಲೆ ಕರ್ಮೇಂದ್ರಿಯಳು ನಿಕುಲ್ನ ಕರ್ಮ ಮಲ್ಪೆರೆ ಬಲ್ಲಿ ಅಂಡ ನಿಕುಲು ಕರ್ಮೇಂದ್ರಿಯಡ್ದು ಮಲ್ಪಲೆ
ನಿಖಲೇನು ಸಂಪೂರ್ಣ ಕರ್ಮೇಂದ್ರಿಯಡ್ದು ಭಿನ್ನವೈನ ಅಶರೀರಿ ಆತ್ಮ ಬಂದು ತೆರಿದು ಕರ್ಮ ಮಲ್ಪಲೆ. ಈ ಕಾನ್ಫಿಯನ್ಸ್ ಪಂಡ ಸ್ಮೃತಿ ಪ್ರಕಟ ರೂಪೊಡುಪ್ಪಾಡು ಪಂಡ ಈ ಕಾನ್ಸಿಯಸ್ ನಿಖಲ ಪ್ರಕಟ ರೂಪೊಡುಪ್ಪಾಡು ಮರ್ಜಿ ರೂಪೊಡು ಅತ್ತು. ಮರ್ಜಿ ರೂಪೊಡು ಒಂದೊಂದು ಸರಿ ಕರಾವನ್ ಹಾರ್ಗ್ ಕರ್ತವ್ಯ ಮಲ್ಪವನ ಮಾಲೀಕಾಗ ಬದಲಾದ ಕರ್ಮೇಂದ್ರದ ಪಂಡ ಮನಸ್ಸದ ಬುದ್ಧಿದ ಸಂಸ್ಕಾರದ ವಶ ಅದು ಬಿಡ್ಪಾರು. ಕಾರಣದಾದ ಕರವನಾರ್ ಕರ್ತವ್ಯ ಮಲ್ಪವನ ಆತ್ಮ ಆದುಲ್ಲೆ, ಮಾಲೀಕ ಆದುಲ್ಲೆ, ವಿಶೇಷ ಆತ್ಮ ಮಾಸ್ಟರ್ ಸರ್ವಶಕ್ತಿವಂತ ಆತ್ಮ ಆದುಲ್ಲೆ ಪನ್ಪುನ ಸ್ಮೃತಿ ಮಾಲೀಕತನದ ಸ್ಮೃತಿನ ಕಂತು ಕೊಡ್ಪುಂಡು. ಇಜ್ಜಂದಿತ್ತಂಡ ಒಂದೊಂದು ಸರಿ ಮನಸ್ಸು ನಿಖಲೇನು ನಡಪವಂಡು ಅಂಚೆನೆ ಒಂದೊಂದು ಸರಿ ನಿಖಲು ಮನಸ್ಸನ್ನು ನಡಪರು. ಆಯ್ನಿಡ್ದವರ ಸದಾ ಸ್ವಾಭಾವಿಕ ಅದು ಮನ್ಮನಾಭಾವದ ಸ್ಥಿತಿ ಪುಚಿ ಯಾನ ಸಂಪೂರ್ಣ ಭಿನ್ನ ಆದುಲ್ಲೆ ಅಂಚೆನೆ ಕೇವಲ ಭಿನ್ನಾತೆ ಅತ್ತು ಅಂಡ ಮಾಲೀಕ ಆದುಲ್ಲೆ ಬಾಬನ ನೆನಪು ಮಲ್ಪನಾಗ ಬಾಲಕ ಆದುಲ್ಲೆ ಅಂಚೆನೆ ಯಾನ ಆತ್ಮ ಕರ್ಮೇಂದ್ರ ಹಿಡಿದು ಕರ್ಮ ಮಲ್ಪವನೆ ಆದುಪ್ಪು ನೆಡ್ದವರ ಮಾಲೀಕ ಆದುಲ್ಲೆ. ನಲ್ಲ ಈ ಅಭ್ಯಾಸದ ಬಗ್ಗೆ ಮಸ್ತ್ ಗಮನ ಕಡಿಮೆ ಉಂಡು. ಸೇವೆಡು ಮಸ್ತ್ ಎಡ್ಡೆ ತತ್ಪರ ಆದುಲ್ಲರ ಅಂಡ ಲಕ್ಷ್ಯ ಎಂಚಿನ ಆದುಂಡು. ಸೇವಾಧಾರಿ ಆವಡು ಪನ್ಪುನ ಲಕ್ಷ್ಯ ಉಂಡು, ಅತ್ತು ಕರ್ಮಾತೀತ ಆವಡು ಪನ್ಪುನ ಲಕ್ಷ್ಯ ಉಂಡು, ಅತ್ತು ರಡ್ಡುಲ ಜೊತೆ ಅತ್ತನ ಜೊತೆಟು ಆಪರವು. ಈ ಅಭ್ಯಾಸ ಪಕ್ಕ ಆದುಂಡೆ ಇತ್ತೇನೆ ಈ ಅಭ್ಯಾಸನು ಒಂತೆ ಸಮಯ ಮುಟ್ಟಲ ಮಲ್ಪರ ಸಾಧ್ಯನ. ಕರ್ಮೇಂದ್ರಿಯಡ್ದು ಅಶರೀರಿ ಆಯ್ರೆ ಸಾಧ್ಯನ. ಅತ್ತು ಅಶರೀರದ್ದು ಭಿನ್ನ ಆಪುನೆಟ್ಟು ಸಮಯ ನುದೆತನು ಅತ್ತು ಶರೀರದೊಟ್ಟಿಗೆ ಅಟ್ಯಾಚ್ ಆದುಲ್ಲರು. ಶರೀರದ್ದು ಭಿನ್ನ ಆಯ್ರ ನಿಖಲಿಗೆ ಸಾಧ್ಯ ಆದುಪ್ಪುಂಡೆ ಏತು ಸಮಯಡು ಆಯ್ರ ಸಾಧ್ಯ 5 ನಿಮಿಷಲು ಬೋಡೆ ಅತ್ತು 1 ನಿಮಿಷ ಬೋಡು ಅತ್ತು 1 ಸೆಕೆಂಡ್ ಬೋಡು 1 ಸೆಕೆಂಡ್ ಅಶರೀರಿ ಆಯ್ರ ಸಾಧ್ಯ ಉಂಡ. ಪಿರವು ಕುಲ್ದಿ ತಿನಕುಲು ಆಯ್ರ ಸಾಧ್ಯ ಉಂಡ. ಪಾಂಡವರು 1 ಸೆಕೆಂಡ್ ಸಂಪೂರ್ಣ ಭಿನ್ನ ಆಯ್ರ ಸಾಧ್ಯನ. ಆತ್ಮ ಶರೀರದು ಭಿನ್ನವೈನ ಮಾಲೀಕ ಅತ್ತನ ಕರ್ಮೇಂದ್ರಿಯಗಳು ಕರ್ಮಾಚಾರ್ಯಲು ಆದುಂಡು ಪನ್ಪುನ ಅಭ್ಯಾಸ ಏಪ ಬೋಡಾಂಡಲ ಇತ್ತೆ ಒಪ್ಪುಂಡು. ಎಡ್ಡ ವಿಷಯ ಇತ್ತೇನೆ 1 ಸೆಕೆಂಡ್ ಅಶರೀರಿ ಅತ್ತನ ಬಾಬಾಗ ಪ್ರಿಯರ ಆದುಬಿಡ್ಲಿ. ಶಕ್ತಿಪೂರ್ಣವೈನ ಅಭ್ಯಾಸ ಮಲ್ಪಲಿ ಯಾನ ಶರೀರೊಡ್ದು ಭಿನ್ನವೈನ ಆತ್ಮ ಆದುಲ್ಲೆ. ಈ ಕರ್ಮೇಂದ್ರಿಯಗಳು ಎನ್ನ ಸಾಥಿ ಆದುಂಡು, ಕರ್ಮದ ಸಾಥಿ ಆದುಂಡು ಅಂಡ ಯಾನ ಅಶರೀರಿ ಆತ್ಮ ಆದುಲ್ಲೆ ಅಂಚೆನೆ ಬಾಬಾಗ ಪ್ರಿಯ ಆದುಲ್ಲೆ. ಇತ್ತೇನೆ 1 ಸೆಕೆಂಡ್ ಅಭ್ಯಾಸವನ್ನು ಕೂಡ ಮಲ್ಪಲೆ. ಡ್ರಿಲ್ ಮಲ್ಪನವು ಸಹಜ ಆದುಪ್ಪುಂಡೆ ಅತ್ತು ಕಷ್ಟ ಆದುಪ್ಪುಂಡು. ಸಹಜವಾದಿತ್ತುಂಡ ಇಡೀ ದಿನೊಟ್ಟು ಕರ್ಮ ಮಲ್ಪನ ಸಮ ಇಡೀ ಸ್ಮೃತಿನ ಪ್ರಕಟ ಮಲ್ಪಲೆ. ಕರ್ಮಾತೀತ ಸ್ಥಿತಿನ ಸಹಜವಾದ ಅನುಭವ ಮಲ್ಪರು. ಸೇವೆ ಅತ್ತುಂಡ ಕರ್ಮನು ಬಿಡ್ರೆ ಸಾಧ್ಯನಾ? ಬಿಟ್ಪಾಡ್ದಾನೆ ಮಲ್ಪೋಡೆ ಆಪುಂಡು. ತಪಸ್ಸುಡು ಕುಲ್ಲು ನವುಲ ಸಹ ಕರ್ಮವಾದುಂಡು. ಕರ್ಮನು ಮಲ್ಪಂದೆ ಅತ್ತಂಡ ಸೇವೆನು ಮಲ್ಪಂದೆ ಉಪ್ಪೆರೆ ಸಾಧ್ಯ ಆದುಪ್ಪುಚಿ. ಅಂಚೆನೆ ಉಪ್ಪೆರ್ಲ ಸಾಧ್ಯ ಇಜ್ಜಿ ದೇಪಂಡ ಸಮಯಲ ಕಡಿಮೆ ಉಂಡು. ಅಂಚೆನೆ ಸೇವೆನೆಲ್ಲ ಮಸ್ತ್ ಉಂಡು. ಸೇವೆದ ರೂಪರೇಖೆ ಬದಲಾದುಂಡು ಅಂಡ ಇತ್ತೆಲ್ಲ ಸಹ ಮಸ್ತ್ ಆತ್ಮದ ಆಕ್ಷೇಪಣೆ ಉರಿದು ಬಿಡ್ತುಂಡು. ಆಯ್ನೆಡ್ದವರ ಸೇವೆ ಅಂಚೆನೆ ಸ್ವಪುರುಷಾರ್ಥದ ಬ್ಯಾಲೆನ್ಸ್ ದೀವನ್ಲೆ. ಸೇವೆಡಿಯಾನ ಮಸ್ತ್ ವ್ಯಸ್ತವಾದ ಬುರ್ತೆತ್ತೆ ಆಯ್ನೆಡ್ದವರ ಸ್ವಪುರುಷಾರ್ಥ ಕಡಿಮೆ ಆದು ಬಿಡ್ತುಂಡು ಬಂದು ಪನ್ಪುಣೆವು ಸರಿಯತ್ತು. ಸೇವೆಡು ಸ್ವಪುರುಷಾರ್ಥದ ಬಗ್ಗೆ ಗಮನನೆಲ್ಲ ಅಧಿಕವಾದ ಪೂಡುವುದೇ ಪಂಡ ಸೇವೆಡು ಮಾಯಿಗೆ ಬರ್ಪುನ ಅವಕಾಶ ಮಸ್ತ್ ಪ್ರಕಾರದ್ದು ಉಪ್ಪುಂಡು. ಪುದರು ಸೇವೆ ಪಂದಿತ್ತುಂಡಲ ಸ್ವಾರ್ಥ ಒಪ್ಪುಂಡು. ನಿಖಲ್ನ ಉನ್ನತಿ ಮಲ್ತೊನ್ಲೆ ಅಂಡ ಉನ್ನತಿ ಮಲ್ತೊಂದು ಬ್ಯಾಲೆನ್ಸ್ನು ಮರಪೊಡ್ಚಿ ದೇಪಂಡ ಸೇವೆನೇ ಸ್ವಭಾವ ಸಂಬಂಧದ ವಿಸ್ತಾರ ಆದುಪ್ಪುಂಡು. ಅಂಚೆನೆ ಮಾಯೆ ಅವಕಾಶನು ದೇತನುಂಡು. ಬ್ಯಾಲೆನ್ಸ್ ಒಂತೆಲ್ಲ ಕಡಿಮೆ ಆಂಡಲ ಮಾಯೆ ಹೊಸ ಹೊಸ ರೂಪನು ಧಾರಣೆ ಮಲ್ತು ಬಿಡ್ಪುಂಡು. ಪರತು ರೂಪೋಡು ಬರ್ಪುಜಿ ಹೊಸ ಹೊಸ ರೂಪೋಡು ಹೊಸ ಹೊಸ ಪರಿಸ್ಥಿತಿದ ರೂಪೋಡು ಸಂಪರ್ಕದ ರೂಪೋಡು ಬರ್ಪುಂಡು. ಸೇವೆನು ಬುರ್ದು ಕೊರಿಯರಡ ನಿಕ್ಲೇನು ಬಾಪ್ತಾದ ಸ್ವಪುರುಷಾರ್ಥೋಡು ಪ್ರತ್ಯೇಕವಾದ 1 ತಿಂಗಳು ಮುಟ್ಟಲ ಕುಲ್ಲಂಡ 15 ದಿನ ಮುಟ್ಟಲ ಕುಲ್ಲಂಡಲ ಕರ್ಮಾತೀತ ಆದು ಬಿಡ್ಪಾರ ಎಂಚಿನಲ ಮಲ್ಪೊಡ್ಚಿ ಕುಲ್ಲೊಂಡರ ತಪಸ್ ಮಲ್ಪಲೆ. ಅಡಿಗೆಲ್ಲ 1 ಸರಿ ಮಲ್ತರಡ 1 ತಿಂಗಳು ಸೇವೆಡ್ದು ಬಿಡು ಕೊರ್ಕನೆ ಇಂಚ ಮಲ್ತಂಡ ಕರ್ಮಾತೀತ ಆದು ಬಿಡ್ಪಾರ ಆಪು ಜತ್ತೆ. 1 ವೇಳೆ ಬ್ಯಾಲೆನ್ಸ್ದ ಅಭ್ಯಾಸ ಇಜ್ಜಂದೆತ್ತಂಡ 1 ತಿಂಗಳು ದಾತೆ ಅತ್ತು 2 ತಿಂಗಳು ಮುಟ್ಟಲ ತಪಸ್ಸುಡು ಕುಲ್ದು ಬುಡ್ಡಲ ಮನಸ್ಸು ತಪಸ್ಸುಡು ಸ್ಥಿತ ಆಪುಚಿ. ಶರೀರ ಕುಲ್ದುಪ್ಪುನು ಅಂಡ ಸ್ಥಿತ ಮಲ್ಪೊಡಾಯಿನವು ಕೇವಲ ಶರೀರನೋ ಅತ್ತು ಮನಸ್ಸುನೋ. ಶರೀರದ ಜೊತೆಟು ಮನಸ್ಸಲ ಸಹ ಸ್ಥಿತ ಮಲ್ಪಲೆ. ಬಾಬಾ ಅಂಚನೆ ಯಾನು 2 ಜನ ಉಲ್ಲ ಬೇತಗುಲು ಏರ್ಲ ಇಜ್ಜಿ ಪನ್ಪುನ ಸ್ಥಿತಿಟು ಮನಸ್ಸು ಸ್ಥಿತವಾದ ಬಿಡದು. ಇಂಚ 1 ತಿಂಗಳು ಇಂಚಿನ ತಪಸ್ಸನ್ನು ಮಲ್ಪರ
ಅತ್ತು ಸೇವೆ ನೆನಪಿಗೆ ಬರ್ಕೊಂಡು ಬಾಪ್ತಾದ ಅತ್ತನ ನಾಟಕ ಎಂಚ ದಿನ ಪ್ರತಿದಿನಲ ಸೇವೆ ವೃದ್ಧಿ ಆವೊಂದುಂಡು ಪಂದು ತೊಜ್ಪ ಒಂದು ಉಪ್ಪರತ್ತೆ. ಅತ್ತು ಕಡಿಮೆ ಆವೊಂದುಂಡು ಪಂದು ತೊಜ್ಪ ಒಂದು ಉಪ್ಪರು ವೃದ್ಧಿ ಆವೊಂದುಂಡತ್ತೆ. ಆಯ್ನೇರ್ದವರ ಎಂಚ ಕುಳಿದು ಬಿಡುಪರು ಒಂಜಿ ವರ್ಷದ ಪಿರವು ನಿಖಲ್ನ ಸೇವೆ ಎಂಚಿನ ಎತ್ತನೋ ಅವು ಈ ವರ್ಷಡು ಎಂಚಿನ ಸೇವೆ ಮಲ್ತಿದರೋ ಅವು ವೃದ್ಧಿ ಆದುಂಡೋ ಅತ್ತು ಕಡಿಮೆ ಆದುಂಡೋ. ವೃದ್ಧಿ ಆದುಂಡತ್ತೆ. ಇಷ್ಟ ಮಲ್ಪಂದು ಎತ್ತುಂಡಲ ಸೇವೆದ ಬಂಧನುಡು ಬಂಧಿತಾದುಲ್ಲರು. ಅಂಡ ಸೇವೆದ ಬಂಧನ ಬ್ಯಾಲೆನ್ಸ್ ಬಂಧನಕ್ಕೆ ಬದಲಾದು ಸೇವೆದ ಬಂಧನ ಒಪ್ಪುಂಡು ಬಂಧನತ್ತವು. ಎಂಚ ಲೌಕಿಕ ಸಂಬಂಧಡು ಒಂಜನೆಯದು ಸಂಬಂಧ ಒಪ್ಪುಂಡು ನಾನೊಂಜಿ ಕರ್ಮ ಬಂಧನ ಒಪ್ಪುಂಡು ಅಂಚೆನೆ ಕುಡೊಂಜಿ ಸೇವೆದ ಸಂಬಂಧ ಮುಲ್ಪ ಬಂಧನದ ಅನುಭವ ಅದು ಪುಷಿ. ಸೇವೆದ ಮಧುರವಾಯಿನ ಸಂಬಂಧ ಉಂಡು ಆಯ್ನೆದವರ ಎಂಚಿನ ಗಮನ ಕೊರ್ಪರು. ಸೇವೆ ಅತ್ತಂದೆ ಸ್ವಪುರುಷಾರ್ಥದ ಬ್ಯಾಲೆನ್ಸ್ ದೀವನೋಡು ಪಂಡು ಸೇವೆದ ಅತಿಡು ಪೋಡ್ಚಿ ಯಾನೇ ಮಲ್ಪೊಡಾಪುಂಡು ಯಾನೇ ಮಲ್ಪೆರೆ ಸಾಧ್ಯ ಬಂದು ತೆರಿಯುನಲ್ಲ ಸರಿಯತ್ತು. ಮಲ್ಪವನಾರು ಮಲ್ಪವಂದು ಉಪ್ಪೇರು ಯಾನು ನಿಮಿತ್ತ ಕರ್ಮಚಾರಿ ಆದುಲ್ಲೆ ಪನ್ಪನ ಅಸ್ಮೃತಿ ಇಟ್ಟುಪೋಡು. ಅಪಗ ಜವಾಬ್ದಾರಿ ಕಡಿಮೆ ಸುಸ್ತುಲ ಕಡಿಮೆ ಆಪುಂಡು ಮಸ್ತು ಜೋಕುಲು ಎಂಚಿನ ಪನ್ಪೇರು ಪಂಡಿತ್ತಿನ ಮಸ್ತು ಸೇವೆ ಮಲ್ತತ್ತೆ ಐನೇದವರ ಸುಸ್ತಾದುಂಡು ಬಂದು ತರೆ ಭಾರ ಆದು ಬುರ್ತುಂಡು ಬಂದು ಪನ್ಪೇರು ಅಂಡ ಯಥಾರ್ಥವಾಯಿನ ಸ್ಮೃತಿರ್ದು ತರೆ ಭಾರ ಆಪುಚಿ ಐಕ್ ಬದಲಾದು ಕರಾವನಾರು ಆಪುನ ಬಾಬಾ ಮಸ್ತ್ ಎಡ್ಡೆ ಮಸಾಜ್ ಮಲ್ಪುನಾರು ಅಂಚೆನೆ ಬುದ್ಧಿದ ನನೊಂಜಿ ಫ್ರೆಶ್ ಆದು ಬಿಡ್ಪುಂಡು ಸುಸ್ತಾದ ಪೂಜಿ ವಿಶೇಷ ಶಕ್ತಿ ಬರ್ಪುಂಡು. ಎಂಚ ವೈಜ್ಞಾನಿಕ ಮರ್ದರ್ದು ಶರೀರಡು ಶಕ್ತಿ ಬರ್ರೆ ಸಾಧ್ಯ ಉಂಡು ಅಂಚೆನೆ ಬಾಬನ ನೆನಪುಡ್ದು ಆತ್ಮರು ಶಕ್ತಿ ಬರ್ರೆ ಸಾಧ್ಯ ಉಂಡತ್ತೆ. ಅಂಚೆನೆ ಆತ್ಮರು ಶಕ್ತಿ ಬತ್ತಂದ ಶರೀರದ ಮಿತ್ತು ಆಟೋಮೆಟಿಕಲಿ ಪ್ರಭಾವ ಆಪುಂಡು. ಅನುಭವಲ ಅದುಲ್ಲರತ್ತೆ ಒಂದೊಂದು ಸರಿ ಅಂಡಲ ಅನುಭವ ಆಪುಂಡು ಐದವರ ನಡತೊಂದು ಕಂಬಿ ಬದಲಾವದು ಬಿಡ್ಪುಂಡು. ಅಂಚೆನೆ ಗೊತ್ತೇ ಆಪುಜಿ ಏಪ ಇಂಚಿನ ಆಂಡಲ ಬೇಜಾರು ಬಳಲಿಕೆ ಅತ್ತನ ತರೆತ ದುನ್ನ ಅದು ಪುಂಡು ಅಪಗ ಪ್ರಜ್ಞೆ ಬರ್ಪುಂಡು ಇಂದು ದಾದಾಂಡು ಪಂಡು ಈ ದಯಗಾಂಡು ಅಂಡ ಕೇವಲ ಒಂಜಿ ಶಬ್ದನು ಕರಾನ್ ಹಾರ್ ಅಂಚೆನೆ ಕರಾವನ್ ಹಾರ್ ಪನ್ಪುನೆ ನೆನಪು ಮಲ್ಪಲೆ ಕಷ್ಟ ಆಪುಂದಾನೆ ಅತ್ತನ ಸಹಜ ಆಪುಂಡು ಸಹಜವಾದುಂಡು ಪಂಡು ಪನ್ಲೆ ಪಿರವು ಕೂಲ್ದುಪ್ಪುನಕುಲು ಪನ್ಪರ ಮಾತೆಲ್ಲ ಪನ್ಪೇರು ಸಹಜವಾದುಂಡು ಪಂಡು ಜೋರಾದ ಪಂಡೇರು. ಇತ್ತೆ 1 ಲಕ್ಷ ಪ್ರಾಜೆಕ್ಟ್ಲೇನು ತಯಾರು ಮಲ್ತೊಂದುಲ್ಲರ ವಿದೇಶಡು ಏತು ತಯಾರಾವೊಂದುಲ್ಲೇರು 1 ಲಕ್ಷ ತಯಾರಾವೊಂದುಲ್ಲೇರೆ ಅತ್ತು ಭಾರತಡು ತಯಾರಾವೊಂದುಲ್ಲೇರೆ ತಯಾರಾದಿಜ್ಜಿರತ್ತೆ. ನಿಕುಲೆ ಸಮಾಪ್ತಿದ ಮುಲ್ಲು ದುಮ್ಮು ಪಾಯರ ಬುಡುಪುಜರು ಬ್ಯಾಲೆನ್ಸ್ ದಿವನ್ಲೆ ಡೈಮಂಡ್ ಜುಬ್ಲಿ ಯಾಪನಿರ್ದವರ ಎಡ್ಡೆ ಸೇವೆ ಮಲ್ಪಲೆ ಅಂಡ ಬ್ಯಾಲೆನ್ಸ್ ದಿವೊಂದು ಸೇವೆ ಮಲ್ತಾರಡ ಪ್ರಾಜೆಕ್ಟುಲು ಬೇಗ ತಯಾರಾಪಿರು ಸಮಯ ಬತ್ತುಜಿ ಪ್ರಕೃತಿಲ ಮಸ್ತ್ ಬಳಲಿಕೆ ಪೋದುಂಡು ಪಂಡ ಬಳಲಿಕೆಡು ಉಂಡು ಆತ್ಮಲ ಸಹ ನಿರಾಶ ಆದು ಬುರ್ತೆರು ಇಂಚ ನಿರಾಶ ಐನ ಏರೇನು ನೆನಪು ಮಲ್ಪೇರು ಭಗವಂತ ಬಾಬನ್ ನೆನಪು ಮಲ್ಪೇರು ಅಂಡ ಆರ್ನ ಪೂರ್ತಿ ಪರಿಚಯ ಇಜ್ಜಂದಿನ ಕಾರಣ ನಿಕ್ಲೇನು ದೇವಿ ದೇವತೆಗಳೊಂದು ಹೆಚ್ಚಿಗೆ ನೆನಪು ಮಲ್ಪೇರು ಇಂಚಿನ ನಿರಾಶ ಆಪುನಂಚಿನ ಆತ್ಮ ಬೊಬ್ಬೆ ಅತ್ತಂಡ ಆ ಶಬ್ದ ನಿಕ್ಲಿಗೆ ಎಂಚ ಕೇಂದು ಬರ್ಪುಜೆ ಕೇಂದು ಬರ್ಪುಂಡು ಅಭ್ಯಾಸೋಡೆ ಮಗ್ನ ಆದುಪ್ಪರು ದಯಾಪೂರ್ಣ ಆದುಲ್ಲರತ್ತೆ ಬಾಬನ್ ದಾದಂದು ಲೆಪ್ಪರು ದಯಾಪೂರ್ಣ ದಯಾಸಾಗರ ಪಂದ ಅಂಚೆನೆ ಸರ್ವ ಧರ್ಮದ ಕುಲ್ಲ ದಯೇನು ಅವಶ್ಯವಾದ ನಟ್ಟುನೇರು ಒವ್ವೇ ಧರ್ಮದ ಕ್ಲಾದಿತ್ತುಂಡಲ ಸುಖವನ್ನು ನಟ್ಟುಜೇರು ಅಂಡ ಮಾತೆರುಗಳ ದಯ ಅಗತ್ಯ ಉಂಡು ಅಂಚಂದು ಕೊರುಪುನಾರು ಏರಾದುಲ್ಲೇರು ನಿಕುಲು ಕೊರುಪು ನಕುಲು ಆದುಲ್ಲರೆ ಹತ್ತು ದೆತೊಂದು ನಕುಲು ಆದುಲ್ಲರು ದೆತೊಂದು ಕೊರುಪು ನಕುಲು ಆದುಲ್ಲರು ದಾತಾನ ಜೋಕುಲಾದುಲ್ಲರತ್ತೆ ಆಯ್ನೆರ್ದಾರ ನಿಖಲ್ನ ಸಹೋದರ ಸಹೋದರಿನ ಮಿತ್ತು ದಯ ಹೃದಯ ಅಲೆ ಅಂಚನೆ ದಯ ಹೃದಯ ಅದು ಸೇವೆ ಮಲ್ತಡ ಐಟ್ ನಿಮಿತ್ತ ಭಾವ ಸತವಾದೆಪ್ಪುಂಡು ಎರಾಂಡಲ ಏತೆ ಹಾಲಾದಿತ್ತೆರಡಲ್ಲ ಒಂಜಿ ವೇಳೆ ನಿಖಲಿಗ ಐತ ಬಗ್ಗೆ ದಯ ಎತ್ತಂಡ ಅಕಲ್ನ ಬಗ್ಗೆ ದಯ ಎತ್ತಂಡ ನಿಖಲಿಗ ಅಕಲ್ನ ಬಗ್ಗೆ ಏಪಲ ತಿರಸ್ಕಾರ ಅತ್ತಂಡ ಅಸತ್ಯ ಕೋಪದ ಭಾವನೆ ಬರ್ಪುಜಿ ದಯದ ಭಾವನೆ ಸಹಜವಾದ ನಿಮಿತ್ತ ಭಾವನೆ ಪ್ರಕಟ ಮಲ್ಪುಂಡು ಸ್ವಾರ್ಥಪರವೈನ ದಯಟ್ಟು ಸತ್ಯವೈನ ದಯ ಒಪ್ಪುಂಡು ಸ್ವಾರ್ಥ ಒಪ್ಪುನ ದಯಲ ಒಪ್ಪುಂಡು ಆಂತರ್ಯಡು ಎರಾಂಡಲ ಆತ್ಮನ ಬಗ್ಗೆ ಆಸಕ್ತಿ ಅತ್ತಂಡ ಆಕರ್ಷಣೆ ಒಪ್ಪುಂಡು ಆಂಡ ದಯೆ ಉತ್ಪನ್ನ ಆಪುಂಡು ಪಂಡು ತೀರುನೇರು ಅವು ಸ್ವಾರ್ಥ ಒಪ್ಪುನ ದಯೆ ಆಂಡು ಸತ್ಯವೈನ ದಯಟ್ಟು ವಾ ಆಕರ್ಷಣೆಲ ಒಪ್ಪುಜಿ ವಾ ದೇಹಾಭಿಮಾನಲ ಒಪ್ಪುಜಿ ಆತ್ಮನ ಮಿತ್ತು ದಯೆ ಮಲ್ತೊಂದುಲ್ಲೇರು ದೇಹ ಅಭಿಮಾನ ಅತ್ತಂಡ ದೇಹದ ಒವ್ವೆ ಆಕರ್ಷಣೆದ ಪುದರ ಕುರುಹುಲ ಒಪ್ಪುಜಿ ಒರಿಯೊರಿಯಗ ಆಕರ್ಷಣೆ ದೇಹದೊಟ್ಟಿಗೆ ಒಪ್ಪುಂಡು ಅಂಚೆನೆ ಒರಿಯೊರಿಯಗ ಗುಣತೊಟ್ಟಿಗೆ ಆಕರ್ಷಣೆ ಒಪ್ಪುಂಡು ವಿಶೇಷತೆಯೊಟ್ಟಿಗೆ ಆಕರ್ಷಣೆ ಒಪ್ಪುಂಡು ಐತ ವಿಶೇಷತೆ ಅತ್ತನ ಗುಣನು ಪ್ರಧಾನ ಮಲ್ಪುನಕುಲು ಏರಾದುಲ್ಲೇರು ಆತ್ಮ ಅಂತೂ ಏತೇ ಶ್ರೇಷ್ಠವಾದಿತ್ತುಂಡಲ ಬಾಬಾರ್ದು
లేవత అత్తుండ ದೆತೊನ್ನವರಾದುಲ್ಲೇರು ಬಾಬಾರ್ದು ದೆತೊನ್ನೊಂದುಲ್ಲೇರು. ಆ ವಿಶೇಷತೆ ತಮ್ಮ ಸ್ವಂತದ್ದತ್ತತೆ ಬಾಬಾ ಕೊರ್ತಿನಾದುಂಡು. ಆಯ್ನೆಡ್ದವರ ನೇರವಾದ ದಾತರದ್ದು ದ್ಯಾಗ್ ದೆತೊಂಡ್ರ ಬಲ್ಲಿ ಆಯ್ನೆಡ್ದವರ ಸ್ವಾರ್ಥದ ದಯ ಉಪ್ಪೆರ ಬಲ್ಲಿ ಪಂದು ನಿಗ್ಲಿಗೆ ತೆರಿಪೋಡಪ್ಪ ಮಸ್ತ್ ಜೋಕುಲ್ನ ಅಂಚಿನ ಭಿಂಕ ತುಂಟಾಟ ತೊಚ್ಚಿపోయారు. ಆಂತರ್ಯಡು ಸಾರ್ತೊಪ್ಪುಂಡು ಅಂಡ ಎಂಕ್ ದಯೆ ಉತ್ಪನ್ನ ಆಪುಂಡು ಪಂದು ಪನ್ಪೇರು. ಬೇತೆ ಎಂಚಿನಲ ಇಜ್ಜಿ ಕೇವಲ ದಯಾಭಾವ ಉಪ್ಪುಂಡು ಉಂಡು ಪಂದು ಪನ್ಪೇರು. ಅಂಡ ನಿಸ್ವಾರ್ಥದ ದಯೆ ಪಂದು ಪರಿಶೀಲನೆ ಮಲ್ಪಲೆ. ಆಕರ್ಷಣ ರಹಿತವಾದ ದಯೆ ಉಂಡೆ ಒವ್ವಾಂಡಲ ಅಲ್ಪಕಾಲದ ಪ್ರಾಪ್ತಿದ ಕಾನೂನು ದಯ ತೊಚ್ಚಿಪೋನ್ ಎತ್ತುತ್ತಾನೆ నేను ಪರಿಶೀಲನೆ ಮಲ್ತೊಲ್ಲೆ ಆಯ್ದವರ ಎಂಚಿನ ಪನ್ಪೇರು ಪಂಡಿತ್ತನ ಮಸ್ತ್ ಎಡ್ಡೆ ಅದುಲ್ಲಿರತ್ತೆ. ಆಯ್ನೆಡ್ದವರ ಒಂತೆ ಅಂಡ ಒಂತೆ ಆಕರ್ಷಣೆ ಮಮತೆಗಳ ಅನುಮತಿ ಇಚ್ಚಿ ಒಂಜು ವೇಳೆ ಕರ್ಮಾತೀತ ಆವಡು ಪಂಡಿತ್ತಂಡ ಈ ಮಾತ ಅಡ್ಡಿಲ್ನ ನಿವಾರಣೆ ಮಲ್ತೊಲ್ಲೆ. ಇದು ದೇಹ ಅಭಿಮಾನುಡು ಕನತು ಉಡ್ಪುನು ಎಡ್ಡೆ ಅದುಲ್ಲಿರು ಅಂಡ ಎಡ್ಡೆ ಅದು ಮಲ್ಪುನಾರು ಏರಾದುಲ್ಲಿರು. ಎಡ್ಡೆನು ವಿಶೇಷತೆಯನ್ನು ಧಾರಣೆ ಮಲ್ಪೆರ ಅಡ್ಡಿಜ್ಜ ಅಂಡ ಆ ವಿಶೇಷತೆಡು ಪ್ರಭಾವಿತ వచ్చి ಅನಾಸಕ್ತ ಆದುಪ್ಪುಲೆ ಅಂಚನೆ ಬಾಬಾಗ ಪ್ರಿಯ ಆದುಪ್ಪುಲೆ ಏರು ಬಾಬಾಡ ಪ್ರೀತಿಯುತ್ತಿನಕ್ಲಾದುಲ್ಲೆರೋ ಅಂಚನೆ ಬಾಬಾಗ ಪ್ರಿಯ ಆದುಲ್ಲೆರೋ ಅಕಲು ಸದಾ ಸುರಕ್ಷಿತ ಆದುಪ್ಪೇರು ತೆರಿಂಡೆ. ಒಂಜು ವೇಳೆ ಸೇವೆನ ವೃದ್ಧಿ ಮಲ್ಪುನ ಅಂಡ ವಾಸ್ತವವಾದ ವೃದ್ಧಿ ಮಲ್ಪೋಡಾಪುನು ಸ್ಥಾಪನೆಲ್ಲ ಕೈತಲ್ಗು ಕನವಡೋ ಇಜ್ಜೋ ಏರು ಕೈತಲ್ಗು ಕನಪೆರೋ ಬಾಬಾ ಕನಪೆರ್ದಾನೆ ಮಾತೆರ್ಲ ಕನಪೆರು ಸಾತಿಲಾದುಲ್ಲೆರತ್ತೆ ಸಾತಿ ಆಪುನ ನಿಕುಲು ಜೋಕುಲ ತಂದೆ ಏಕಾಂಗಿ ಅದು ಬಾಬಾ ಸಹ ಎಂಚಿನ ಮಲ್ಪೆರ ಸಾಧ್ಯ ಅದು ಪೂಜಿ ತುಲೆ ಬಾಬಾ ಒಂಜು ವೇಳೆ ಜ್ಞಾನವನ್ನು ತೆರಿಪದು ಕೊರೋಡ ಪಂದಿತ್ತಂಡಲ ಸಹ ದೇಹದ ಅತನ ಶರೀರದ ಜೊತೆನು ದೆತೊನಡಾಪು ಶರೀರದ ಜೊತೆ ಇಜ್ಜಂದೆತ್ತಂಡ ಪಾತೆರ ಸಾಧ್ಯ ಉಂಡೆ ಆ ಪರತ್ ಗಾಡಿ ಆದುಪ್ಪು ಅತನ ಎಡ್ಡೆನೆ ಇಪ್ಪು ಅಂಡ ಆಧಾರನಂತೂ ದೆತೊನೊಡೆ ಆಪುಂಡು ಆಧಾರ ಇಜ್ಜಂದೆ ಕಾರ್ಯನು ಮಲ್ಪೆರ ಸಾಧ್ಯ ಅದು ಪೂಜಿ ಬ್ರಹ್ಮ ಬಾಬನ ಜೊತೆನು ದೆತೊನೊಡತ್ತೆ ಅಪಗತಾನೆ ನಿಕುಲು ಬ್ರಾಹ್ಮಣರಾಪರು ಬ್ರಹ್ಮಕುಮಾರಿ ಬಂದು ಪಣ್ಣುನವರು ಶಿವಕುಮಾರಿ ಬಂದು ಪಣ್ಣು ಪೂಜಾರು ದೇಪಂಡ ನಿರಾಕಾರ ಬಾಬಾ ಸಾಕಾರ ಬ್ರಹ್ಮನ ಆಧಾರದೆತೊನೊಡೆ ಆಪುಂಡ ಎಂಚ ಸಾಕಾರ ಬ್ರಹ್ಮನ ಆಧಾರದೆತೊಂಡೆನೋ ಅಂಚೆನೆ ಇತ್ತೆಲ್ಲ ಸಹ ಬ್ರಹ್ಮನ ಅವ್ಯಕ್ತ ಸೂಕ್ಷ್ಮ ದೇವತೆದ ರೂಪದ ಆಧಾರವನ್ನು ದೆತೊನಂದೆ ನಿಕುಲ ಪಾಲನೆಯನ್ನು ಮಲ್ಪೆರ ಸಾಧ್ಯ ಆದುಕೊಂಡೆ ಸಾಕಾರಡು ದೆತೊಂದು ಅತ್ತಂಡ ಆಕಾರದ ರೂಪಡು ದೆತೊಂಡೆ ಅಂಡ ಆತ್ಮದ ಆಧಾರ ಜೊತೆನು ದೆತೊನೊಡೆ ಆಪುಂಡು ವಾಸ್ತವ ಅದು ಸರ್ವಶಕ್ತಿವಂತ ಈಶ್ವರ ಆದುಲ್ಲೆರು ಆಲ್ಮೈಟಿ ಅಥಾರಿಟಿ ಮಾಂತ್ರಿಕೆ ವಿನಾಶ ಯಕ್ಷಿಣಿನ ಒಂಜಿ ಸೆಕೆಂಡ್ ಮಲ್ತದು ತೋಚ್ಪೇವರು ಆಯ್ನೆಡ್ದವರ ಸರ್ವಶಕ್ತಿವಂತ ಈಶ್ವರ ಎಂಚಿನ ಬೋಡಾಂಡಲ ಇನ್ನು ಮಲ್ಪೆರ ಸಾಧ್ಯ ಇಜ್ಜಿದಾನೆ ಮಲ್ಪೆರ ಸಾಧ್ಯ ಉಂಡೆ ಇತ್ತೇನೆ ವಿನಾಶವನ್ನು ಮಲ್ಪೆರ ಸಾಧ್ಯ ಉಂಡೆ ಏಕಾಏಕಿಯಾದ ಮಲ್ಪೆರ ಸಾಧ್ಯ ಉಂಡೆ ಒಂಟಿಯಾದ ಮಲ್ಪೆರ ಸಾಧ್ಯ ಆದ ಪೂಜೆ ಸರ್ವಶಕ್ತಿವಂತ ಈಶ್ವರಾದಿತ್ತಂಡಲ ಸಹ ಸಾತಿ అయిన ನಿಖಿಲ್ನ ಸಂಬಂಧಡು ಬಂದಿತಾದುಲ್ಲೆ ಆಯ್ನೆದವರ ನಿಖಿಲ್ನೊಟ್ಟಿಗೆ ಬಾಬನ ಪ್ರೀತಿ ಏತೊಂಚಿ ಉಂಡು ಬೋಡ ಅಂಡ ಮಲ್ಪೊಲಿ ಅಂಡ ಮಲ್ಪೆರ ಬಲ್ಲಿ ಮಂತ್ರಗಾರಿಕೆದ ದಂಡುನು ತಿರುಗಾಯರೆ ಸಾಧ್ಯ ಇಜ್ಜಿದಾನೆ ಅಂಡ ರಾಜ್ಯಾಧಿಕಾರಿ ಏರು ಆಪಿರು ಬಾಬಾ ಆಪಿರ್ದಾನೆ ನಿಖುಲ್ ಆಪರ ಸ್ಥಾಪನೆಲ್ಲ ಮಲ್ತು ಬಿಡುಪೇರು ವಿನಾಶಲ್ಲ ಮಲ್ತು ಬಿಡೋಲಿ ಅಂಡ ರಾಜ್ಯ ಭಾರವನ್ನು ಏರು ಮಲ್ಪೇರು ನಿಖುಲು ಇಜ್ಜಂದ ಎತ್ತಂಡ ಕಾರ್ಯ ನಡಪುಂದಾನೆ ಆಯ್ನೆಡ್ದವರ ಬಾಬಾ ನಿಖುಲ ಮಾತಿರಲ್ಲ ಕರ್ಮಾತೀತ ಮಲ್ಪೊಡೆ ಆಪುಂಡು ನಿಖುಲು ಕರ್ಮಾತೀತ ಆವಡೆ ಆಪುಂಡತ್ತೆ ಅತ್ತು ಬಾಬಾ ಬಲತ್ಕಾರಡ್ದು ಮಲ್ಪೋಡು ಬಾಬಾ ಮಲ್ಪೋಡ ಆಪುಂಡು ಅಂಚೆನೆ ನಿಖುಲು ಮಾತಿರಲ್ಲ ಆವಡೆ ಆಪುಂಡು ಇದು ಮಧುರವಾಯಿನ ನಾಟಕವಾದುಂಡು ವಿಶ್ವನಾಟಕ ಪೊರ್ಲಾದುಂಡು ಪಂದು ಆಪುಂಡು ಅತ್ತು ಒಂಜೊಂದು ಸಾರಿ ಇಂದು ದಾನ ರಚನೆ ಆದುಂಡು ಪಂದು ಬೇಜಾರಾಪುರ ಇದು ಬದಲಾವಣೆ ಆವೊಂದುಂಡು ಪಂದು ಯೋಚನೆ ಮಲ್ಪುರ ಇಂದು ರಚನೆ ಮಲ್ತಿನ ನಾಟಕವಾದುಂಡು ಪಂದು ಬಾಬಾ ಪನ್ಪೇರು ಇಂದು ಬದಲಾವಣೆ ಆಪುನವು ಸಾಧ್ಯ ಇಜ್ಜಿ ಈ ವಿಶ್ವನಾಟಕಡು ನಿಖಲ್ನ ಈ ಅಂತಿಮ ಜನ್ಮಗೂ ಶಕ್ತಿಲುಂಡು ನಾಟಕಡು ಈ ಶ್ರೇಷ್ಠ ಬ್ರಾಹ್ಮಣ ಜನ್ಮಡು ಮಸ್ತ್ ಶಕ್ತಿಲು ದಿಕ್ಕುಂಡು ಬಾಬಾ ಎಲ್ ಪಂಡ ಉಯಿಲು ಮಲ್ಪುನ ಹಿಡ್ದು ವಿಲ್ ಪವರ್ ಉಂಡು ಅಂಚಾಂದು ಎಂಚಿನ ನೆನಪು ದೀಪರು ವಾ ಶಬ್ದನ ನೆನಪು ದೀಪರು ಕರಣ್ ಆರ್ ಪನ್ಪುನ ಏನು ಪಕ್ಕ ನೆನಪು ದೀಪರೋ ಅತ್ತು ವಿಮಾನೋಡು ಪೋಂದು ಮರತು ಬಿಡ್ಪರೋ ಮರಪೊರ್ಚಿ ನಾಲ್ಕು ಕಡೆತ ಸದಾ ಸೇವೆದ ಅಕ್ಕರೆ ಉತ್ಸಾಹಡು ಪುನಃ ಸೇವಾಧಾರಿ ಆತ್ಮ ಸದಾ ಸ್ವಪುರುಷಾರ್ಥ ಅಂಚನೆ ಸೇವೆ ರಡ್ಡೆತ್ತ ಬ್ಯಾಲೆನ್ಸ್ ದೀವಣ್ಣ ಆನಂದಪೂರ್ಣ ಆತ್ಮ ಸದಾ ವಿಸ್ವಾರ್ಥ ಪತ್ತನ ನಿಸ್ವಾರ್ಥ
ದಯಾಹೃದಯಾದ ಸರ್ವ ಆತ್ಮದ ಬಗ್ಗೆ ಸತ್ಯವಾಯಿನ ದಯೆಯನ್ನು ಮಲ್ಪುನ ವಿಶೇಷ ಆತ್ಮ ಸದಾ ಒಂಜಿ ಸೆಕೆಂಡ್ ನಿಕ್ಲೆನ್ ಕರ್ಮ ಬಂಧನ ಅತ್ತಂಡ ಮಸ್ತ್ ರಾಯಲ್ ಬಂಧನ ಹೊಡೆದು ಮುಕ್ತಾದ ಮಲ್ಪುನ ತೀವ್ರ ಪುರುಷಾರ್ಥಿ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ. ವರದಾನ: ಆಜ್ಞಾಕಾರಿಯಾದ ಬಾಬನ ಸಹಾಯ ಅತ್ತಂಡ ಆಶೀರ್ವಾದದ ಅನುಭವ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ಬಾಬನ ಆಜ್ಞೆಯದುಂಡು ಎನನೊರಿಯನ ನೆನಪು ಮಲ್ಪುಲೆ ಒರಿ ಬಾಬನೇ ಸಂಸಾರ ಆದುಲ್ಲೆ ರಾಯನೆರದವರ ಹೃದಯಡು ಬಾಬನ ವಿನಃ ಬೇತೆ ಎಂಚಿನಲ ಸಮಾವೇಶ ಅದು ಪೆರಬಲ್ಲೆ. ಒಂಜೇ ಮತ ಒಂಜೇ ಬಲ ಒಂಜೇ ಭರವಸೆ ಒಲ್ಪ ಒಂಜುಂಡು ಅಲ್ಪ ಮಾತ ಕಾರ್ಯಡು ಸಫಲತೆ ಉಂಡು. ಅಕ್ಲೆಗೆ ಒವ್ವೇ ಕಾರ್ಯ ಸಹ ಪರಿಸ್ಥಿತಿನ ಪಾರು ಮಲ್ಪುನವು ಸಹಜವಾದುಂಡು. ಆಜ್ಞೆ ಪಾಲನೆ ಮಲ್ಪುನಂಚನೆ ಜೋಕ್ಲೆಗೆ ಬಾಬನ ಆಶೀರ್ವಾದ ದಿಕ್ಕುನು. ಆಯ್ನೆರದವರ ಕಷ್ಟಲ ಸಹ ಸಹಜ ಅದು ಬಿಡ್ತು. ಸ್ಲೋಗನ್: ಹೊಸ ಬ್ರಾಹ್ಮಣ ಜೀವನದ ಸ್ಮೃತಿ ಟುಪ್ಪುನಗ ಒವ್ವೇ ಪರತ ಸಂಸ್ಕಾರ ಪಿದೆ ಬರ್ರೆ ಸಾಧ್ಯಜ್. ಅಚ್ಚ. ಓಂ ಶಾಂತಿ.